ಯಾನೆ ಕೀತ ವೈರ ಕಟ್ ಮಲ್ತೆ ತೂಕ ಕುಡ್ಲ ಮುಟ್ಟ ಪೋರೆ ಪುಣಂದು ಕಣ್ಣು ತನ ಉಂಡು ಬಿಡ್ತೀರಾ ಬರ್ತೀನಿ ಬಾಯ್ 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 ಅವ್ರು ಆ ಕಡೆಗೆ ಹೇಳಿ ಫಿರಾ ಬಂದಿಲ್ಲ ಕೂಡ 22 പിറ വെപ്പിനിട്ട് ഞാൻ ബട്ട് 21 പിറ പോകുന്നില്ല ടൈം വിത്ത് 4:30 ആകുമ്പോഴത്തുണ്ട് നമ്മുടെ എല്ലാം വെഡ്ഡിങ് ഷൂട്ട് ബുക്ക് ആദിത്യജി കൺഫേം ಆತಿಜಿ ಇತ್ತ ಕನ್ಫರ್ಮ್ ಆಂಡು ಸೊ ಹೆಂಗೆ ಪಿರ ಬೋರ್ಡ್ ಹಾಕೊಂಡು ಅವ ತೀರ್ಥಹಳ್ಳಿ ಉಪ್ಪುಂಡು ಬಣ್ಣ ಎಲ್ಲ ತೀರ್ಥಹಳ್ಳಿ ಹೋಗ್ಬಿಡ ಕಾಂಡ 5 ಗಂಟೆಗೆ 4 ಗಂಟೆ ಬೋರ್ಡ್ ಹಾಕೊಂಡು ಕಾಂಡ ಬೇಗ ಉಂಟು ತೀರ್ಥಹಳ್ಳಿ ವೆಡ್ಡಿಂಗ್ ಎಲ್ಲ ಪಿರ ಬೋನ ಬೇಜಾರು ಅನಿಸುತ್ತೆ ಜಸ್ಟ್ 2 ನೈಟ್ಗೆ ಬೈದಿನಿ 1 ನೈಟ್ ಡೇ ಮುಗಿಂಡು ಪೂರ ಮಡಿಕೇರಿದ ಯಾಪ ಇಂಚನೆ ಆಯ್ತು ಲಾಸ್ಟ್ ಟೈಮ್ ನಾರ್ತ್ ಕರ್ನಾಟಕ ಟೂರ್ ಬಂದು ಅಂಚನೆ ಆಯ್ನಿ ಶೂಟ್ ಆಗಿ ಬೇಕಾಗುತ್ತೆ ಇತ್ತೆಲ್ಲ ಪೀರ ಬಂದಿಲ್ಲ ಸೊ ಮುಟ್ಟನ ಒಂಜಿ 1 ಗಂಟೆ ಅವು ಎಲ್ಲ ರೀಚ್ ಅನ್ನಾಗ ತುಕ ಪೊಯ್ ಸೊ ಮುಲ್ತದ ಮಡಿಕೇರಿಗೆ ಒಂಜಿ 30 ಕಿಲೋಮೀಟರ್ಸ್ ಉಂಡು ಮುಲ್ತುಡ್ದು ಕಾಲು ತಿರ್ದು ಕಾಪುಗ್ದು ಹೊಡೆತಂಡು ಒಂಜಿ ಉಪ್ಪು ಮಡಿಕೇರಿ ಪೋರ ತಿಕ್ಕೊಂಡಿ ಗೊತ್ತಿಚ್ಚಿ ಮುಲ್ತರು ಬೇತ ಡೈಮೆನ್ಷನ್ ರೂಟ್ ಪಂಡೇರು ಶಾರ್ಟ್ ಕಟ್ಟಿಗೆ ಉಲ ಹಿಡ್ದು ಅಂಡ ಮ್ಯಾಪ್ ಹಿಡ್ದು ಪವನಂಜಿ ಗೊತ್ತಿಚ್ಚಿ ನಿದ್ರಲ್ಲ ಬರೋದು ಮಾರೆ ಒಣಸ್ ಬಾರಿ ಹೋಗಿತ್ತು ನಂಗೆ ಲಾಸ್ಟ್ ಹೋಗ್ತದೆ ಉಪ್ಪರು ಚಿಕನ್ ದ ಸಿಂಪಲ್ ಒಣಸು ಮುಲ್ತೊಂಜಿ ಮಡಿಕೇರಿದ ಚಿಕನ್ ಸ್ಟೈಲ್ ಸುಕ್ಕ ಮಾಡ್ತಿರ್ತಾರೆ ಚಿಕನ್ದ ಪೋರ್ಕ್ ಇತ್ತಂಡು ಪೋರ್ಕ್ ಅಂತ ತಿನ್ಪುಜಿ ಪುಂಡಿಲಾಗ ಕಡುಬು ಅನ್ಪೇರು ಮುಲ್ಪ ಅವು ಒಂಜಿ ఒక ರೈಸ್ ಇತ್ತಂಡು ఒక ತಿಳಿ ಸಾರು ಟೊಮೆಟೊ ಸಾರ್ಲಾಗ ಬಂಜಿ ಫುಲ್ ಅಂಡಿತ್ತೆ ಕಣ್ಣಿಗೆ ತುಂಬ ಕಣ್ಣಿದ್ರೆ ಕೊಡೋದು ಕೀ ಸೆಟ್ ಮಸ್ತ್ ಪ್ರಾಬ್ಲಮ್ ಕೊಡ್ತಂಡು ಯಾನೆ ಕೀತ ವೈರ ಕಟ್ ಮಲ್ತೆ ಸೊ ಡೈರೆಕ್ಟ್ ಬಂತಲ್ಲ ಗಾಡಿ ನಿತ್ತೆ ತೂಕ ಕುಡ್ಲ ಮುಟ್ಟ ಪೋರೆ ಪುಣಂದು ಇದೊಂದು ಇಂಚಲ್ತ ಕುಡ್ಲ ಮುಟ್ಟ ಎತ್ತು ಜಾನು ಸೊ ಸಮಾನ ಗಾಡಿ ಕೀ ಕಟ್ ಮಲ್ತ ಪಾಡಿ ಅವರ್ದ ಮೂಲು ತೋಲಿ ಸುನ್ನತ್ತ ಕನೆಕ್ಷನ್ ಮೂಲು ಕೀ పోతుండు ಕೀ ವರ್ಕ್ ಆವು ಜನ್ನ ಕೀ ಆಫ್ ಉಂಡು ಸೊ ಅವನು ಮೂಲೆ ಕಟ್ ಮಲ್ತು ಬಿಡಿಯೆ ಮೂಲು ಕಟ್ ಮಲ್ತದ್ದು ಮುಲ್ಪ ಡೈರೆಕ್ಟ್ ಮಲ್ತೆ ಮೂಲು ತೋಲ್ ನಿಕ್ಲಿಗೆ ಡೈರೆಕ್ಟ್ ಮಲ್ತೆ ಸೊ ನನ್ನ ಗಾಡಿ ಆಫ್ ಮಲ್ಪಲಾಗಿಜ್ಜಿ ಆಫ್ ಮಲ್ಪೊಂಡು ಓಯರ್ ತಪ್ಪೋಡು ನಾವು ಊರು ಹೋದಂತೂ ಹೊಸ ಸೆಟ್ಟೆ ಪಾಡುಂಡು ಕೀತ ಸೊ ಕಟ್ ಮಲ್ತ ಬಿಡಿ ಅವರ ಊರು ಮುಟ್ಟುಗ ಅಂದೆ ಪಂಡಲೆ ಶೂಟ್ ಉಂಡು ಪೊಯ್ ನನ್ನದೆಲ್ಲ ಕಿರಿಕಿರಿಚ್ಚಿ ಆರಾಮ್ಡು ಗೊತ್ತೊಲಿ ಇದರ್ಗ ಸ್ವಲ್ಪ ಉಂತಾರಜ್ಜಿ ಸಾರಿ ಟು ಮೈ ಸಬ್ಸ್ಕ್ರೈಬರ್ಸ್ ನಾನು ಒಬ್ಬ ಸ್ಟೋರಿ ಅಪ್ಲೋಡ್ ಮಾಡ್ತಾ ಅಜ್ಜಿ ಪಿರೋಪಿನ ರಬ್ಬ ನಿಂಗೆ ಇಲ್ಲ ಬೇಗ ಎತ್ತೋಡು ಅದೇ ಬಣ್ಣ ಎಲ್ಲದ ಪ್ಯಾಕಿಂಗ್ ಎಲ್ಲ ಹಚ್ಚಿ ಸೊ ಕ್ಯಾಮರಾ ಗೇರ್ಸ್ಬಿಟ್ಟು ರೆಡಿ ಅನ್ಬೋದು ಎಲ್ಲ ಹೋದು ಚಾರ್ಜರ್ ಉಂಡು ಕುಂಟು ಪುರ ಪ್ಯಾಕ್ ಮಾಡ್ಬೋದು ಸೊ ಡೈರೆಕ್ಟ್ ನೆಕ್ಸ್ಟ್ ಟೈಮ್ ಬತ್ತಂಡ ಮೀಟಪ್ ಮಲ್ಪುಗ ಆರಾಮುಂಡು ಸುಳ್ಳೆ ಪುತ್ತೂರು ಮತ ಇನಿಯಾವಂತು ಹಬ್ಬದೊಂದು ಸಮಾಧಾನ ಉಂಡು ಇಲ್ಲ ಎತ್ತು ಒಂದು ಅದೇ ಬಂಡ ಓಯಾರ್ದು ಮಸ್ತ್ ಕಿರಿಕಿರಿ ಆವತ್ತುಂಡು ಸೊ ಅದಕ್ಕೆ ಕಟ್ಟೆ ಮಲ್ತು ಪಾಡ್ನಿ ಕೀ ಸೆಟ್ಟೆಡ್ ಡೈರೆಕ್ಟ್ ಡಿಸ್ಕೌಂಟ್ ಮಲ್ತು ಬಿಡಿಯೆ ಮತ್ತೆ ಕೀ ವರ್ಕಿಂಗ್ ಇದ್ದಿಜಿ ಡೈರೆಕ್ಟ್ ಆತನು ಕಣ್ಣು ತನ ಉಂಡು ಕಣ್ಣಿಗೆ ಊರುಂಡು ತದನ ಅಬ್ಬಾಯ್ ಇಡೀ ಕಣ್ಣು ಉರಿ ಒಂದೊಂದು ಕಣ್ಣು ಕೊಂಚ ಪಾಂತೆ ಬಂದು ಆಯ್ ಆಯ್ ಸೊ ಒಂದೊಂದು ಕೊಡಂಜಿ ರೂಟು ಬೈಲಿನ ರೂಟ್ ಹತ್ತೊಂದು ಮೊದಲು ಮೋಸ್ಟ್ಲಿ ಶಾರ್ಟ್ ಕಟ್ ಒಪ್ಪೊಂದು ತೂಕ ಒಡೆ ಮಟ್ಟ ಒಪ್ಪೊಂದು ಒಂದೊಂದು ರೋಡು
ಮಡಿಕೇರಿ ಟೌನ್ಗೆ ಓಪನ್ ಆಯ್ತು ಉಳ್ಳಾಡ್ದು ಓಪನ್ ತೂಕ ಮ್ಯಾಪ್ ತೋಜಲಾಗ ಫೋನ್ದಿಲ್ಲ ನಾ ಪೂರ ಮ್ಯಾಪ್ ನಂಬರ್ ಅಪ್ಪಜಿ ಮಸ್ತ್ ಅಲ್ಲ ಎಕ್ಸ್ಪೀರಿಯನ್ಸ್ ಆಯ್ತು ನಿಂಗೆ ಮ್ಯಾಪ್ ನಂಬೋದು ಓಡಾಡಬಹುದು ಓ ರೋಡ್ ಸಪೋರ್ಟ್ ಉಂಟು ಮಸ್ತ್ ನಾ ಪ್ಯಾನ್ ಹೆಡ್ ಸಪೋರ್ಟಿಗೆ ಹಾಕೊಂಡು ಗಾಡಿ ಹೊರಸಿಂದ പോകുന്നില്ല ഡെപ്പത്തെട്ട് പോകാനല്ല പോവേ ಒಂದು ರೋಡ್ ಬೊರ್ಚಿತ್ತು ಚೂಡು ಮಡಿಕೇರಿ ಅದೇ ಬೋತಲ್ಲಿ ಎದುರು ಬೊಚ್ಚು ರೋಡ್ ಸರಿಯಾವು ಭಾರಿ ಸಪೋರ್ಟ್ ಉಂಟು ರೋಡ್ ಒಂದು Whoa, I hit record it, drop, you can't ignore it. I'm transforming now these cars and planes, I'm always boarding. Just out touring down in Charlotte like I play for Hornets. When I'm performing, never boring, now you can't afford it. Champagne Perrier, Finnish friends on my face, looking like I'm from the deep. These no Cartiers, pockets deep, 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 bro. I can make it in my seat, bro. Do you, I'm doing me, bro. Making noise, use a beat, bro. Whoa, I press the button and the doors go off like, whoa. That money clip us now, the new now looks like. ನಾನು ಸೇಮ್ ರೋಡ್ ಬತ್ತೆ ಕೋಡೆ ಬತ್ತಿನ ರೋಡು ಒಂದಕ್ಕಲ್ಲ ಅಜರ್ನೆಲ್ಲ ಬಪ್ಪಿನ ರೋಡು ಸಂಚಿ ಬಂದ ನಮ್ಮ ಅಜರ್ನೆಲ್ಲಿ ಮುಲ್ತೊಂದು 500 ಮೀಟರ್ಸ್ ಉಂಟು ಇದು ಪೋರ ಒಂದು ಹಾಕತ್ತೂರು ಮೋಸ್ಟ್ಲಿ ಒಂದು ಮಡಿಕೇರಿ ಬೋಪುಜಿ ಸೊ ಹಾಕತ್ತೂರು ಅದು ಕೊಡಂಜಿ ನಮ್ಗೆ ಡೈವರ್ಷನ್ ತಿಕ್ಕೊಂಡು ಲೆಫ್ಟ್ಗೆ ಅದು ಸೀದಾ ಮಡಿಕೇರಿ ತಿರ್ತು ನಮ್ಮ ಮೋಸ್ಟ್ಲಿ ಬಾಗ್ಮಂಡ್ಲ ಬೋಪಿನ ರೋಡ್ ಜಾಯ್ನ್ ಹಾಕೊಂಡು ಕತ್ತಲೆ ಆಡ್ದು ಮಡಿಕೇರಿ ಬಿಟ್ಟು ಇನ್ನು ಚಾಲೆಟ್ ಗಿಟ್ ಬರ ಒಂದು ಗಾಡಿ ಟೈಮ್ 4:52 ಅಂಡು ಒಂದು ಬರ್ತದೆ ಮಡಿಕೇರಿ ಬಾಗ್ಮಂಡ್ಲ ರೋಡು ಈ ಒಂದು ಮಡಿಕೇರಿಗೆ ಹೋಗ್ಕೊಂಡು ಇಂಚು ಬಂಡ ಬಾಗ್ಮಂಡ್ಲ ಫಿರಾ ಬಂಡ ಸ್ಟ್ರೈಟ್ ಬಂದು ಮಡಿಕೇರಿ ಲೆಫ್ಟ್ ಬಂದೊಂದು ಮಡಿಕೇರಿ ಸಿಟಿ ದಿಕ್ಕುಜಿ ಸೀದಾ ಡೈರೆಕ್ಟ್ ಕುಡ್ಲ ರೋಡ್ ಜಾಯ್ನ್ ಹಾಕೊಂಡು ಅಲ್ಪ ಜಾಯ್ನ್ ಹಾಕೊಂಡು ಕ್ರಾಸ್ ದ ಬಕ್ಕೆಂಕ್ ಮ್ಯಾಪ್ ಬೊರ್ಚಿ ಆರಾಮ್ದು ಪೋಲಿ Thought I'd never make it like no way. I'm the real deal, no role play. My days off, that's no days. No, I hustle hard, young rose. EB the shooter, that's cold case. Those on the deals, that's brose. Got no pay, yo, no say. Okay. Okay, ಒಂದು ಮುಲ್ಪ ರೀಚ್ ಆಗಿತ್ತೆ ನಮಗೆ ರೈಟ್ ಪೋಂಡ ಮಡಿಕೇರಿ ಟೌನ್ಗೆ ಹೋಗ್ಕೊಂಡು ಲೆಫ್ಟ್ ಪೋಂಡ ಸುಳ್ಯ ಪುತ್ತೂರು ಮ್ಯಾಂಗ್ಳೂರು ಕಾಪು This the news, tell them read it. Been the one since a fetus. Don't sleep on me, Tempur-Pedic. That's a no, no, no. Spending dope for no reason. Got a bald head, Mr. Cleaner. Heard the big bags overseas, then we gon' go, go, go. Whoa, I pressed the button and Yeah, we saw, but internet. No. Like after 10 kilometers, you will, no. After 20 kilometers, you will get the internet. Keep in touch. Bye. ಚಾ ಬ್ರೇಕ್ ಅಂಡು ಚಾ ಬರಂಗ ಕೆಲವರು ತಿಕ್ಕಿರು ಜವನೇರು ಅಫ್ಘಾನಿಸ್ತಾನ ಬೈದಿನಿಗೆ ಸ್ಟೂಡೆಂಟ್ಗೆ ಬೆಂಗಳೂರು ಕಲ್ಕೊಂತರಿಗೆ ಸೊ ಅಕಲ್ಲ ಬೈಕ್ ಸೈಡ್ ಮತ್ತೆ ರೆಡ್ ಪಾತಿರಿ ಪಾಪ ಬಾರಿ ಖುಷಿ ಅಂಡು ಪೂರಕಲ್ಲ ಅಫ್ಘಾನಿಸ್ತಾನ ಬೈದಿನ ಸ್ಟೂಡೆಂಟ್ ನಕಲು ಬೆಂಗಳೂರು ಕಲ್ಪನು ಅಲ್ಪನೇ ಒಂಜಿ 4 ಸಬ್ಸ್ಕ್ರೈಬರ್ ತಿಕ್ಕಿರಿ ಪೂರ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಅಂತೀರಿ ಅರ್ಥ ಒಂದಾಗಲಿ ತುಳು ನಮ್ಮ ಬಟ್ ಆಗಲಿ ಚಾನಲ್ ತೋದು ಖುಷಿ ಅಂಡು ನಮ್ಮ ಸೊ ನೆಕ್ಸ್ಟ್ ಮೀನು ವರ್ಲ್ಡ್ ರೈಡ್ ಪೋನ ತಿಕ್ಕುವ ರಜ್ಜ ಅಂದೆ ಅಫ್ಘಾನಿಸ್ತಾನ ನಾವು ಉಂತಾರಜ್ಜಿ ಸೀದಾ ಕಾಪುಗೆ ಪೆಟ್ರೋಲ್ ಗೊತ್ತುಜ್ಜಿ ಯಾವಂಡು ಮೋಸ್ಟ್ಲಿ ಯಾವಂಡು ಒಡೆಗೆ ಏನು ಹಿಡಿ ತಿಂಪುಜಿ ನನಗೆ ಪುತ್ತೂರಿಗೂ 52 ಕಿಲೋಮೀಟರ್ಸ್ ಉಂಡು ಪುತ್ತೂರು ಕತ್ತಲೆ 9 ಗಂಟೆ 5:54 ಅಂಡು ಇಲ್ಲ ರೀಚ್ ಅನ್ನಾಗ ಮೋಸ್ಟ್ಲಿ ಒರ್ಮ ಗಂಟೆ ಅವು ಇವನ ಚಾಪರ್ ಅಂತ ಒರ್ಮರೆ ಅವು ರೀಚ್ ಅನ್ನಾಗ ಇವನ ಮಾನಿಡಿ ಪಕ್ಕ ಬಂಡ್ರೆ ಅಪ್ಪಜಿ ರೋಡ್ ಅಂಚಂಡು ಎಂಚ ಟ್ರಾಫಿಕ್ ಉಪ್ಪುಂದು ಈಗ ಕುಡ್ಲ ರೀಚ್ ನಂದು ಟ್ರಾಫಿಕ್ ಅವನ್ ಇಪ್ಪುಂಡು ತಿಕ್ಕೊಡು ಸುಳ್ಳಿಯ ಪಾಸಾಂಡು ಸಾರಿ ಒಂದು ಪೇರಕ್ಲೆ ಪಂತ್ ಜನ ಬೈನ ಮಚಾನ ತಿಕ್ಕೊಡ್ಕೊಂಡು ಬರುತ್ತಾರೆ ಸುಳ್ಳಿಯಾಡು ಪೂರಕ್ಲೆ ಸಾರಿ ದೇಪಂಡ
ನನ್ನ ಗಾಡಿ ಸಮಾಜ ಬೊಕ್ಕ ಬಿಲ್ಲ ಬೇಗ ಮುಟ್ಟೋಡು ಎಲ್ಲ ಕಾಂಡ 4 ಗಂಟೆ ಲಕ್ಕರುಂಡು ಬಸ್ ಬೊಕ್ಕ ಗಾಡಿ ಹೊರ ಬಂದು ಬೋನು ಕೂಡ ಆನ್ ಒಂದು ಡೈರಿ ಆಯ್ತಾ ಅಂದೆ ಪಂಡ ಕೀ ಸೈಡ್ ಪೂರ ಪೋತುನಾಯ್ತಾ ಸೊ ನಾನು ಡೈರೆಕ್ಟ್ ಮಲ್ತೆ ಗಾಡಿನ ಈಗ ಗಾಡಿ ಆಫ್ ಒಂದು ಪ್ಲಗ್ ಹೆಚ್ಚಿ ಹೇಳ್ಕೊಳ ಲೈಕ್ ಉಂತಾಜಿ ಹೇಳ್ಕೊಳ ನಾನು ಡೈರೆಕ್ಟ್ ಅನ್ನತ್ತೆ ನಾನು ಇಲ್ಲಗೆ ಬಂದಿಲ್ಲ ಸೊ ನೆಕ್ಸ್ಟ್ ಟೈಮ್ ಬರ್ಪೆ ಸುಳ್ಳೆದಾಗಲಿಗೆ ಸುಳ್ಳೆ ಬೊಕ್ಕ ಪುತ್ತೂರು ಒಂದು ಎಲ್ಲಿ ಮೀಟಪ್ ಮಲ್ಪುಗ ಸೊ ಅವಾಗ ಬರ್ಪೆ ನಾನು ನಮಸ್ತೆ ಅಂದೆ ಥ್ಯಾಂಕ್ ಯು ಅಂದ ಓಕೆ ಹಾಂ ನಂದು ಅಂದ ಬರ್ಬಾ ಥ್ಯಾಂಕ್ ಯು ಪುತ್ತೂರು ರೀಚ್ ಆಗುತ್ತೆ ನಮ್ಮಂಜಿ ಸಬ್ಸ್ಕ್ರೈಬರ್ ಸಿಕ್ಕಿರು ಉಂತಾಜಿ ದೇಪಂಡ ಗೊತ್ತುಂಡೆಗೆ ಗಾಡಿಯನ್ನು ಹಾಳತಿನತ್ತು ಅದು ಟೈಮ್ ಆಂಡು ಕೀತ 1 ಲಕ್ಷ ಕಿಲೋಮೀಟರ್ ಬಲ್ತಿನ ಗಾಡಿ ಮೋಜು ವರ್ಷ ಆಂಡು ಸೊ ಒಂಜಿ ಒಲ್ಪ ಉಂತದ್ದನ್ನು ವೈಸರ್ ಕ್ಲೀನ್ ಮಲ್ಪೋಡು ದಾಲ್ ತೋಜುಂದು ಜಿರೋಡು ಬೊಕ್ಕ ಕುಡಂಜಿ ಬೇಲೆ ಫೋಗ್ಲೈಟ್ ಇತ್ತಿನ ಕವರ್ ತೆಪ್ಪೋಡು ಅವನ ಈ ಲೈಟ್ ಬಸ್ ಒಂದು ಕೋಬಿಲಾಗ ಇಚ್ಚಿ ನನ್ನ ರೋಡ್ ತೋಜಿ ನೆಟ್ಟು ಕೆಲವು ಸಲ ಮಿಸ್ ಆಂಡಿತ್ತನ್ನ ಪೂರ್ದು ಬೂಡ್ದು ಗುಂಡಿಗೆ ಜಿನ ಬೇತೆ ಗಾಡಿ ತಡಕ್ಕೆ ಸ್ವಲ್ಪ ಅಂತ ಪುತ್ತೂರು ಕ್ರಾಸ್ ಅದು ಒಂದು ಕವರ್ ಕೊಡದೆ ಕೊಡು ವೆಲ್ಕಮ್ ಟು ಪುತ್ತೂರು ರೋಡ್ ದಾಲ್ ತೋಜಿ ಅಂದಾಜಿಗೊಂದೊಂದಿಲ್ಲ ಗಾಡಿನ ಬೇತಕಲ್ನ ಬ್ರೇಕ್ ಲೈಟ್ ತೊಗೊಂಡು ಪಂಡ ಸ್ಟ್ರೀಟ್ ಲೈಟ್ ಲೆಜ್ಜಿ ನಮಕ್ ಫೋಕ್ ಲೈಟ್ ಪಾಡ್ಲಕ್ಕೆ ಲೆಜ್ಜಿ ಆಡ ಬತ್ತೈತೆ ಪಾಡುವೇನು ನೆಜ್ಜಿ ನಂಗೆ ಪೊಕ್ಕಡ ರಿಸ್ಕ್ ಬಿಡ್ಸಿ ಪೊಲೀಸ್ ಅಲ್ಲಿ ಉಂಟಣ ಲೆಜ್ಜಿ ಬಾಯ್ ಸೊ ಒಂಜಿ ಕಿಂಜ ಬ್ರೇಕ್ ಕೊಡ್ತಿತ್ತೆ 2 ಜನ ಸಬ್ಸ್ಕ್ರೈಬರ್ ಮೀಟ್ ಆದ ಪೋಯಿರು ಒಂಜಿ ಎಕ್ಸ್ಪಲ್ಸ್ಡ್ ಒಂಜಿ NS ಪುತ್ತೂರ್ದಾರು ಒಂಜಿ ಕೊಡ್ಲದಾರು ಸತ್ತೆ ಫೋಕ್ ಲೈಟ್ ಇದ ಕವರ್ ಪೋರ್ ಕಲೆ ರೋಡ್ದಲ್ಲಿ ತೋಜೊತ್ತಿಜಿ ನಾನು ಸೀದಾ ಇಲ್ಲ ಪೋಯಿ ಪುತ್ತೂರು ಪಾಸ್ ಅದು ಮಾನಿ ಮುಟ್ಟ ಮತ್ತೆ ಅನ್ನತ್ತೆ ಪೊಯ್ ಇತ್ತಂಡ ಕರೆಕ್ಟ್ ಚೂರು ರೋಡ್ ತೂಜುಂಡು ಫಾಗ್ ಲೈಟ್ ಪಾಡ್ಡೆ ಮೊಕ್ಕ ಮತ್ತು ಆತ ರೂಲ್ಸ್ ಗೊತ್ತಿಜಿ ಫಾಗ್ ಲೈಟ್ ಪಾಡ್ರೆ ಅಲ್ಲಿಂದ ಟ್ರಾಫಿಕ್ ಒಟ್ರಾಸ್ ಉಂಡು ಮಾತ್ರ ಒಡೆಮುಟ್ಟ ಅಂಚೆನ ಗೊತ್ತಿಜಿ ರೋಡ್ಲ ಸಮಜ್ಜಿ ಟ್ರಾಫಿಕ್ ಒಟ್ರಾಸ್ ಉಂಡು ಓಪನ್ ಉಂಟಲ ಪಾಸ್ ಕಾತೆ ಬತ್ತೆ ಕುಡ್ಲ ರೀಚ್ ಆಯ ಟೈಮ್ 7:45 ಆಯ್ತು ಕರೆಕ್ಟ್ ಮಂಗಳೂರು ದಾನಿ ನಂತರಡೇನಿ ಆತ ಟ್ರಾಫಿಕ್ ಸಿಕ್ಕಿಜಿ ಲಾಸ್ಟ್ ಟೈಮ್ ಬಂದಾಗ ಫುಲ್ಲು ಜಿಂಜಿತ್ತು I'm gonna be by your side if you want me. I'm gonna be there right if you're on me. I'm gonna treat you the right, treat you the right away. If you want me, I'm gonna pick up the phone if you tell me. I'm gonna meet you alone if you're on me. I'm gonna ಫೈನಲಿ ಇಲ್ಲ ರೀಚ್ ಆಗುತ್ತೆ 8:15 8:30 ಆದಿತ್ತು ಸ್ವಲ್ಪ ಒಂಥರ ಪೊತ್ತಿಜಿ ಸಾರಿ ನಾನು ಮಧ್ಯಾಹ್ನ ಕಾತೋತ್ತಿಗೆ ಸುಳ್ಳೆ ಪುತ್ತೂರು ಸ್ವಲ್ಪ ಒಂಥರ ಬೈತೆ ಪಂಡ ಗಾಡಿ ಹಾಳಾದಿತ್ತು ಪಂಡ ಆಫ್ ಅನ್ ಹಾಕತ್ತಿಜಿ ಗಾಡಿಯನ್ನು ಡೈರೆಕ್ಟ್ ಮಾಡಿತ್ತೆ ಸೊ ಕೀ ಸೆಟ್ ಚೂರು ಪ್ರಾಬ್ಲಮ್ ಅದು ವೈರ್ನೇ ಕಟ್ ಮಾಡ್ತಾರೆ ರೈಡ್ ಮಾಡ್ತಿತ್ತೆ ಗಾಡಿ ಈಗ ಕಂಟಿನ್ಯೂಸ್ ರೈಡ್ ಮಾಡ್ತೆ ನಮ್ಮ ಮಡಿಕೇರಿ ಹಿಡಿದು ಕಾಪ ಉಂಟೈತೆ ಮತ್ತೆ ಇಲ್ಲ ರೀಚ್ ಆಯ ನಾನು ಎಲ್ಲ ಕಾಂಡು ಕೂಡ ಬೇಗ ಲಕ್ಕರುಂಡು ಪಂಡ ತೀರ್ಥಹಳ್ಳಿ ಬೊಕ್ಕ ದಾವಣಗೆರೆ ಶೂಟಿಂಗ್ ಉಂಡು ಸೊ ಒಂದು ವಿಡಿಯೋ ಮೂಲ ಎಂಡ್ ಮಲ್ಪುಗ ನೆಕ್ಸ್ಟ್ ಲಾಗು ದಿಕ್ಕ ಬಾಯ್ ಟೇಕ್ ಕೇರ್ ಸ್ಟೇ ಸೇಫ್ dancing